ನಿಗಲ್ನ ಊರುಡು ಕಾಲಿಂಚ ಬೂರುಡು ಉಂಡತೆ ಇರೆದಾಂತಿನ ಬೂರುಡು ತೆಕ್ಕರೆ ಆಪುಂಡೆ ಹೆಂಕಲ ಉರುಡಾಪುಂಡು ತುಲೆ ಗುಳ್ಳಾಗಿದೆ ಗುಳ್ಳಾ. ಇನ್ನು ಇದಕ್ಕೆ ಬಂದ್ರೆ ಉಂಟಲ್ಲ ಗುಳ್ಳದ ತೈಲ ತಿನ್ಪುಂಡವೆ. ಹಾಯ್ ಮತ್ತೆ ರಿಕ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಚೆನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಚುಚ್ಚಿ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತದ್ದು ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನು ಏನು ಮಸ್ತ್ ನೋಡೋದು ಬೊಕ್ಕ ಉಂಡಾತೆ ಯಾನು ಬ್ಲಾಗ್ ಮಲ್ತಂದುಲ್ಲೆ ಬಯ್ಯ ಪಂಡ ಗಂಟೆ 4 ಗಂಟೆ ಅಂಚೆ ಬ್ಲಾಗ್ ಮಲ್ಪಂದು ಸ್ಟಾರ್ಟ್ ಮಲ್ತೆ ವಿಶೇಷದಾದಂತ ಪನ್ಪೆಯನ್ನು ಬ್ಲಾಗ್ ಮಲ್ಪರಿಕ್ ನಿಖಲ್ಗಳ ಒಂಚೂರು ಹೊತ್ತು ಅನಾಗ ಕಾಮಿಡಿಂದೆನ್ನು ಆಡ ತೂಲೆ ಇಂಕ ಮಸ್ತ್ ಬೇಜಾರ್ದ ವಿಷಯ ಅಂಚ ಪನೊಂದು ಇಂಥ ಬ್ಲಾಗ್ನ ಸ್ಟಾರ್ಟ್ ಮಲ್ಪುಗ. ನಿಗಲ್ನ ಊರುಡು ಕಾಲಿಂಚ ಬೂರುಡು ಉಂಡತೆ ಇರೆದಾಂತಿನ ಬೂರುಡು ತೆಕ್ಕರೆ ಆಪುಂಡೆ ಹೆಂಕಲ ಉರುಡಾಪುಂಡು ತುಲೆ ತೆಕ್ಕರೆ ಏತ್ ಶೋಕುದ ಬೂರು ತುಲೆ ಒಂಜಲ ಇರೆಜ್ಜಿ ಇರೆದಾಂತೆ ಕಾಲಿ ಬೂರು ಪೊಂಡಾಪುಂಡು ಸ್ಪೆಷಲ್ ಗಿಡ ಮುಳ್ಳುಂಡು ಮಾತ್ರ ಆ ಊರುಡು ನವಿಲಿಪ್ಪೊಡು ಆ ಊರುಡು ನವಿಲಿಪ್ಪುಂಡು ತುಲೆ ಆ ಊರುಡು ನವಿಲಿತ್ತಿನ ಊರುಡು ತರಕಾರಿ ಗಿಡ ತಿಂಡ ಇಂಚ ಇರದ ಅಂತಿನೆಟ್ಲು ತೆಕ್ಕರೆ ಆಪುಂಡು ಬೊಕತಾದ ಪನ್ಪಿನಿ ನಾನು ಬೊಕದಲ ಎಂಕ್ ಪಂಡ್ರೆಜ್ಜೆ ಇಂಚಾದ್ ಏನು ಪನ್ನಿ ಏತ್ ಶೋಕಿತ್ತುಂಡು ಗೊತ್ತುಂಡಿ ಮುಂದೆತ್ತು ಇಂಚ ತುರಿತ ತೈಕ್ಲ ಇರೆಪ್ಪು ಜೀವರ್ದಕ್ ನವಿಲಿತ್ತಂಡ ಕೋಡ ಒಂದು ಬಯ್ಯಡ್ ಬಾರಿ ಶೋಕುಡು ಕ್ಲೀನ್ ಮಲ್ತುಂಡು ಯಾನೊಂಜಿ 2 ದಿನ ಅಪ್ಪೆಲ್ಲ ಪೋಯೆ ಪೋದು ಬನ್ನಾಗ ಮೊರಣಿಲಂಚೆ ನಾನು ಫಸ್ಟ್ ಟೈಮ್ ಮಿತ್ತುಬಾರ್ದು ಪೋದಿತ್ತೆ ಅಲ್ಲ ಎರೆನ್ನ ದೂರ್ಲಕ್ಕ ಇಜ್ಜಾನ್ ಎನ್ನ ಮಾಮಿ ಪಾಪಾರಿಗೆ ಬಿಕೇನುಜಿ ದಾರ್ದಾದ ಅಲ್ಪುಂಡು ಇಂಚಾದ ಯಾರೆಗ್ಲ ಗೊತ್ತಾಪುಜಿ ನವಿಲ್ದ ಕಾಟ ಈ ತುಂಡೆಂಕಲೆಗ್ ಏನ ಮಲ್ತುಂಡ ಅಂಚ ಮಸ್ತ್ ತೆಕ್ಕರೆ ಇತ್ತು ತೂಲೆ ತೂಜವ್ಯಾನ್ ಒಂದು ತೆಕ್ಕರೆದ ಕೈತಲ್ಡ ತೂಜ ಮುಡಿ ಉಂಡ ತುಲೆ ತರ್ದ ತಿಂದಾತು ಇಂಚ ಮುಡಿ ಕಿಂಗಿಂಜ ಸುಮಾರು ಇತ್ತು ತಿಂಡು ದಾದಾಲ್ಪುಂಡು ಗುಳ್ಳಾಗಿದೆ ಗುಳ್ಳಾ. ಇನ್ನು ಇದಕ್ಕೆ ಬಂದ್ರೆ ಉಂಟಲ್ಲ ಗುಳ್ಳದ ತೈಲ ತಿನ್ಪುಂಡವೆ ನನ್ನ ಒಂದು ಪೂರ ಖಾಲಿ ಆಂಡತೆ ನಾನು ಅಂಚಿಡ್ಗ ಗುಲ್ಲ ತೈಯೇ ತಿನ್ರೆಗ ಅಂದ್ ಗೊತ್ತುಜಿ ನೆಕ್ಸ್ಟ್ ಟೈಮು ಗುಳ್ಳ ಬಕ್ಕ ಬಸಳೆದ ಒಂಜಿ ರೆಸಿಪಿ ಮಲ್ಪೆ ಸ್ಪೆಷಲ್ ತೂಯರತ್ತ ಇರದ ಅಂತಿನ ಬೂರುಡು ತೆಕ್ಕರೆ ಆಪಿನೇನು ಎಂಕಲ ಊರ್ದು ಸ್ಪೆಷಲ್ ಅವು ನಿಗಲ ಊರುಡು ಆಪಿನಿ ಅಂಚ ಆಪುಂಡೆ ಏರ್ನ ಊರುಡ ಅಂಡ ಕಮೆಂಟೆಡ್ ಪನ್ಲೆ ನವಿಲ್ದೇ ತುಪ್ಪದ್ರೊಂಡು ಗೊತ್ತಾಂಡತೈತೆ ಎಂಕೊಂತೆ ಕೊತ್ತಲ್ಗೆ ಕಟ್ಪರೆ ಉಂಟು ಇತ್ತೆ ಬುರ್ದಿನ ಪೂರ ಅವೆನ್ ಪೂರ ಒಂತೆ ಕಟ್ಪುಗ ಬಂದು ಬಯ್ಯದನಗ ಒಂತೆ ಗಾಳಿ ಪೂರ ಇಪ್ಪುಂತೆ ಲಾಯ್ಕ್ ಹಾಕೊಂಡು ಇತ್ತೆ ಅದು ಸೆಕೆ ಸ್ಟಾರ್ಟ್ ಆಗ್ತದೆ ಜೊತೆ ಸೆಕೆ ಸ್ಟಾರ್ಟ್ ಆಗಿ ಬೊಕ್ಕಂಡ ಬೊಕ್ಕ ಕೆಲಸ ಪೂರ ಸಾಕಾಪುಂಡು ಐಕ್ ಈ ಸರಿ ತಿಂಗಳು ಕಣ್ಣಾಕ್ ಪೂರ ಅಂತೆ ಬೇಗ ಬೇಗ ಆವಡು ಬಂದು ಸ್ಟಾರ್ಟ್ ಮಾಡ್ದ ಅಂಚನೆ ಇತ್ತೆ ಕೊತ್ತಲ್ಗೆ ಎಲ್ಲ ಪೂರ ಕಟ್ತು ಪಾಡ್ಬೇನು ಕಟ್ತು ಪಾಡಿ ಎಡ ಎನ್ನ ಬೇಲೆ ಪೂರ ರಪ ರಪ ಆಪುಂಡು ಬೊಕ್ಕ ಸೆಕೆ ಬತ್ತಿ ಬೊಕ್ಕ ಬೇಲೆ ಮಲ್ಪರೆ ಸಾಕಾಪುಂಡು ಬೇಗ ಅದಕ್ಕೋಸ್ಕರ ಮುಜಿನಾಲ್ ಮಡಲ್ಲು ನೆಟೆ ಬುಡ್ದಿನ ನೆಲ್ಲ ಕೊನ್ಪೆ ಬೊಕ್ಕ ಅವಳು ಒಂತೆ ಕಟ್ತು ಪಾಡ್ಬೆ ಮೊರಾಣಿ ಒಂತೆ ಕಟ್ತು ಪಾಡ್ದೆ ಚೈನಿ ಎಲೆ ಕಂತು ಪಾಡಿಯೆ ಸೌರ್ದು ದಿವಡ ಬೊಕ್ಕ ಹೊರ ನೀರು ಪಿನಿ ಬೂರ್ಣ ಬೊಕ್ಕ ಕೂದಲಾರೆ ಪುಂಡತೆ ಅದಕ್ಕೋಸ್ಕರ నేను ಪೂರ ಕಟ್ಟುದು ದಿಯಡ ಮರಿಯಲ್ಲದ ತಯಾರಿ ಬೇಗ ಮಲ್ಪುಗ ಅಂದ್ ಎಂತುಲಿತ್ತ ಬಯ್ಯದನ ಬತ್ತದ ತೆಕ್ಕರೆ ಕೊಯ್ಯರೆ ಬತ್ತೆ ದಯ ಗೊತ್ತುಂಡೆ ಗಿಡನೇ ದೀತುಜಿ ನನ್ನ ತೆಕ್ಕರೆನ್ನ ಕಟ್ಟು ಮಲ್ತು ಪಾಡಿ ಬೊಡ್ಚಿ ಬಂದು ಕೊಯ್ಯರೆ ಬತ್ತೀನಿ ಅವರ ಕೊಯ್ಪು ಚಂದಿತ್ತೆ ಒಂದುಲ ಕೊಯ್ಪೆ ಒಂದು ಮಸ್ತ್ ಲತ್ತುಂಡು ನಿನ್ನ ಕೊಯ್ಕ ಬಂದು ರೆಡ್ ತೆಕ್ಕರೆಲ್ಲ ಕೊಯ್ಯೆ ಮಸ್ತ್ ಯಾನ್ ಮರಣ ಒಂಜಿ ತಿನ್ನ ವಿಡಿಯೋಡ್ ಪಂತ ನಿಕ್ಲೆಗ್ ಮಸ್ತ್ ಇತ್ತೆ ತೆಕ್ಕರೆ ಆತುಂಡು ಅದ ಅಲ್ಪುಂಡು ತಿನ್ಪಿನ ಭಾಗ್ಯ ಇಜ್ಜೆಂಕಲೆ ಅಂಚಪ ನೋಡಿ ಅನ್ನ ತೆಕ್ಕರೆ ಮಲ್ಪರ ಶೋಕ ಆಪುಂಡು ಗೊತ್ತುಂಡೆ ಸಲಾಡ್ ಪೂರ ಮಲ್ಪರೆ ಏನ್ ಬೊಕ್ಕ ನೆತ್ತ ರೆಸಿಪಿಲ ಮಲ್ತಿತ್ತೆ ಬೊಕ್ಕ ಎಂಕಲ್ನ ಮರಣಿ ಊರ್ದ ಉತ್ಸವಲ ಆದಿತ್ತಂಡ ಆ ವಿಡಿಯೋನ ಯಾನ್ ನೆಟ್ಟಿ ಶೇರ್ ಮಲ್ಪೆ ಆ ವಿಡಿಯೋನ ಕಂಟಿನ್ಯೂ ತೂಲೆ ನಿಕ್ಕುಲು
ಒಂದು ಮುಲ್ಕಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ. ಉದ್ಭವ ದುರ್ಗೆ ಪಂದೆ ಪುದರ್ ಪೂತಿನ ದೇವಸ್ಥಾನ ಒಂದು. ಅಲ್ತ ಉತ್ಸವ ಪಗೆಲ್ದ ಉತ್ಸವ ಒಂದು. ಉತ್ಸವ ಶನಿವಾರ ಇತ್ತುಂಡು ವಿಡಿಯೋ ಅಪ್ಲೋಡ್ ಆನ ಮಸ್ತ್ ಲೇಟ್ ಆಂಡ್ ದೇವೆರ್ ತುಲೆ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡ್ ಬೊಕ್ಕ ರಾತ್ರಿದ ಉಂದೆತ ದೇವೆರ್ನ ಬಲಿ ಉತ್ಸವದ ವಿಡಿಯೋಲ ನೆಟ್ಟೆ ಕಂಟಿನ್ಯೂ ಮಲ್ದೆ ತೂಲೆ ಎಂಕುಲು ಬೊಕ್ಕ ಮಧ್ಯಾಹ್ನದ ಒಣಸಾದ್ ಇಲ್ಲಗ್ ಪೋಯ ಒಂದು ರಾತ್ರಿದ ಬಲಿ ದೇವೆರ್ನ ಬಲಿ ಆದ್ ಉಲಾಯಿಡ್ ಬಲಿ ಆದ್ ಬೊಕ್ಕ ಪಿದೆದ ಬಲಿ ಸ್ಟಾರ್ಟ್ ಆತುಂಡು. ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದಿ ಪೊಚ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದಿಲ್ಲರ್ನಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನೀಟಿಗೆ ಎಂಡ್ ಮಲ್ತೊಂದಿರ್ಲೆ. ಓಕೆ ಬಾಯ್.